ಮಿಸ್ಟರ್ ಮದಿಮೈ ಚಿತ್ರ 12ನೇ ತಾರೀಕಿಗೆ ರಿಲೀಸ್ ಆಗಲಿಕ್ಕಿದೆ. ನಾನು ಕನ್ನಡದಲ್ಲಿ ತುಳು ಮಾತಲ್ಲ ತುಳುಟೆ ಪಾತ್ರ ಹೇಳಿದೆ ಮಾತೆಲ್ಲ ಒಂಜಿ 16 ತಾರೀಕಿಗೆ ಎನ್ನ ಮದಿಮೆಗೆ ಬರೋಡು ಅಂಚೆನ್ನ ಮಾತು ಪೋಯಿನ ಒಂದು ಶುರುಕು ಅವೇ ಬಂತು. ಐದು ತಕ್ಕ ಪ್ರಕಾಶನೇ ನನ್ನ ಅಲಕ್ಕ ಕೇರ್ತಾತನು ಮೊರಾಣಿ ದಾಂಪತ್ಯದಲ್ಲಿ ಬಿರುಗಾಳಿ ಮಲ್ಲೇಜಿ ಬಂಡೆ ಸುರುಕಾದ ಇಂಗಲೊಂದು ಚಿತ್ರದ ನಾಯಕ ನಟಿ ಯಾನುಲ್ಲೆ, ನಾಯಕಿ ಶ್ವೇತಾ ಸುವರ್ಣ, ಅಂಚನೆ ಎಂಗಳ ನಿರ್ಮಾಪಕರು ಮಿಥುನ್ KS, ಅಂಚನೆ ಎಂಗಳ ಪ್ರಧಾನ ಪಾತ್ರ ಮಂತ್ರಿಂಚಿನ ಸುನಿಲ್ ನೆಲ್ಲಿಗುಡ್ಡೆ, ಎಂಗಳ ಸಂಕಲನಕಾರ ಎಡಿಟರ್ ಸುಜಿತ್ ನಾಯಕ್, ಎಂಗಳ ಸಂಸ್ಥೆದ ತ್ರಿಬಲ್ ಗ್ರೂಪ್ಸ್ದ ಸಂಸ್ಥೆದ ಮ್ಯಾನೇಜರ್ ಹೆರಾಲ್ಡ್, ಅಂಚನೆ ಎಂಗಳ ಪ್ರಕಾಶ್ ಅಣ್ಣೆ ಖಡಕ್ ವಿಲನ್ ಪಾತ್ರ ಮಂದಿನ ಅಂಚನೆ ಪ್ರಕಾಶ್ ಪಾಂಡೇಶ್ವರ್, ಅಂಚನೆ ಎಂಗಳ ನಿರ್ದೇಶಕಿ ನವೀನ್ ಜಿ ಪೂಜಾರಿ, ಎಂಗಳ ಚಿತ್ರದ ವಿತರಕರಾಯನ ಸಚಿನ್ ಉಪ್ಪಿನಗರಿ, ಅಂಚನೆ ಎಂಗಳ ಚಿತ್ರದ ಮ್ಯೂಸಿಕ್ ಡೈರೆಕ್ಟರ್ ಸಂಗೀತ ನಿರ್ದೇಶಕಿ ಮಿಲನ್ ಮಾತು ಎಂಗಳ ಟೀಮು ಒಂಜಿ ವಿಶೇಷವಾದ ಇಂಚಿನ ಬಂದಾಗ ಎನ್ನಡೆ ಬಂದ ಒಂಜಿ 2.5 ವರ್ಷದ ತುಂಬು ನವೀನೆ ಬರ್ತದೆ ಒಂಜಿ ಇಂಚ ಕತೆ ಬಂಡೇರು ಕತೆ ಬತ್ತವನು ಬರ್ತೀವಿ ಎನ್ನನೆ ಅನ್ಕೆ ಎನ್ನ ಎಂಗ್ಲೆ ಕಾಮಿಡಿ ಮನ್ಪುರನೇ ಪಾತ್ರ ಬರ್ಪುಣೆ ಬಲ ಅಂಚ ಬಂಡದು ಬರ್ತದೆ ఒక ಫಸ್ಟ್ ಟೈಮ್ ಬಂಡೇರು ಸರ್ ಇದೇ ನೆಕ್ಸ್ಟ್ ಹೀರೋ ಬಂಡೇರು ಅಂದ ಓಕೆ ಕಾಮಿಡಿ ಇರಲಿ ಅಂದರೆ ನಮಗೆ ಮಂಡ್ಯಡು ಪುನಃ ಒಂಜಿ ಆಸೆ ದಿಗ್ಗಜರು ಅವು ಕಾಮಿಡಿಲ ಈರೆ ಸರ್ ಮಂಡ್ಯ ಓ ಅಂದ ಬೊಕ್ಕ ಬೇತೆಯರು ಬಾಗಿದ ಕ್ಯಾರೆಕ್ಟರ್ ಅಥವಾ ಪಂಡಗ ಒಂಜಿ ಟೋಟಲಿ ಆ ಸಂದರ್ಭದ ನವೀನ ಒಂಜಿ ಹೊಸ ಹುಡುಗಿ ದಯಪಂಡಗ ಆ ಸಂದರ್ಭದ ಅಂಚೆ ಇತ್ತಿಂದು ಮನೋಸ್ಥಿತಿ ಐದು ಪಕ್ಕ ಕತೆ ಪಂಡ್ರೆ ಪೋನಾಗ ಗೊತ್ತಾಂಡು ನವೀನ ಏತು ತಯಾರಿ ಮಾಡ್ತಂದು ಬೈದೆ ಅಂಚ ಶೋಕುಡು ಒಂಜಿ ಚಿತ್ರೀಕರಣ ಪ್ರಾರಂಭ ಆಂಡು ಐದು ಪಕ್ಕ ಕೆಲವು ಪಾತ್ರಗಳು ಎಂಕುಲೊಂಜಿ ನಿರ್ದೇಶಕ ಏನಿರ್ತವರ ಸೂಕ್ತವಾದ ಮಾರ್ಗದರ್ಶನ ಮಲ್ತದು ಡೇ 1 ನಡೆದು ಇನಿ ಮಟ್ಟಗಳ ಇಡೀ ನವೀನ ಒಟ್ಟುಗೊಲ್ಲೆ ಈತಿ ಎನ್ನ ಪಿಕ್ಚರ್ ಉಂಡ ಬಪ್ಪಂಜಿ ಪಿಕ್ಚರ್ ಈತಿ ಇದುವೇ ಫಸ್ಟ್ ಟೈಮ್ ಈತಿ ಬೇರ್ತೀನಿ ಅಂಚ ಐತೊಟ್ಟಿಗೆ ಅಂಚನೆ ಕುಡಂಜಿ ಹುಡುಗಿ ಎಂಗಳ ಸಹ ನಿರ್ಮಾಪಕಿ ರಾಜೇಶ್ವರ ರಾವ್ ಬಂದದ್ದು ಈ ಚಿತ್ರದ ಒಂಜಿ ಆರ್ಥಿಕ ಸಮಸ್ಯೆ ಒಪ್ಪನಗ ನೆಕ್ ತ್ರಿಬಲ್ ಗ್ರೂಪ್ಸ್ ತಗಲು ಬೆಂಗಳೂರು ಮುಗುಲು ಸಹಾಯ ಮಂತದ್ದು ಈ ಪಿಕ್ಚರ್ನ ಕಂಪ್ಲೀಟ್ ಟೇಕ್ ಓವರ್ ಮಂತದ್ದು ಎಂಕುಲು ಈ ಪಿಕ್ಚರ್ ಒಂಜಿ ಕೋಡಿ ಎತ್ತಾವ ಪಟ್ಟದು ಒಂಜಿ ಕನ್ನಡದ ನಿರ್ಮಾಪಕರು ದುಮ್ಮು ಬರ್ತದೆ ಈ ಚಿತ್ರ ಒಂಜಿ ಕೋಡಿ ಎತ್ತೊಂದೊಂದು ಐದೊಟ್ಟಿಗೆ ನೆಕ್ ಮಸ್ತ್ ಜನ ಸಹಕಾರ ಮಾಡ್ತಿದ್ದೇನೆ ಸುರುತ್ತ ಸರ್ತಿ ಪ್ರಕಾಶಣ್ಣಲ್ಲ ಏನು ಪಂಡೆ ಪ್ರಕಾಶಣ್ಣ ಒಂಜಿ ಪಾತ್ರ ಉಂಡಿಗೆ ಮಂಪೋಡು ಅವು ಎಂದು ದುಂಬುಜಿಂಚ ಮನಸ್ಸಿತ್ತು ಪ್ರಕಾಶಣ್ಣ ದಯಮನಗ ಭಯಂಕರ ಒಂಜಿ ಕ್ರಿಟಿಕ್ಸ್ ಮನಸ್ಸಿವ ಪಿಕ್ಚರ್ ಉಡುಪುಚಿರ ತೂ ಪೇರು ಆತೇ ವಿಷಯ ಪಾತಿರುವರು ಆಯ್ತು ಬೊಕ್ಕ ಒಂಜಿ ನಿರ್ದೇಶಕಿ ನಿರ್ಮಾಪಕಿ ಸೊ ಎಂಕಲ್ಲ ಬಾರಿ ಒಂಜಿ ಒಡನಾಟ ಇತ್ತು ಪ್ರಕಾಶಣ್ಣನಲ್ಲ ಎಂದಲ್ಲ ಸೊ ಪ್ರಕಾಶನೇ ಬಾರಿ ಮೋಕೆಡು ಒಂಜಿ ನರ್ವಸ್ಲಿ ಒತ್ತೊಂಡೇರು ಬೊಕ್ಕ ಬಾರಿ ಪುರುಡು ಬಂದಿರ ಪಾತ್ರ ಅರೆಗ್ಲ ಒಂಜಿ ಈ ಚಿತ್ರ ಅರೆಗ್ಲ ತೂಂಬರಣಿ ಪ್ರೀಮಿಯರ್ ಶೋ ಆಯ್ನಿರ್ಬೇಕ ಅರೆಗ್ಲ ಮಸ್ತ್ ಒಂಜಿ ಖುಷಿ ಅಂಡ್ ದಯಪನ್ನಾಗ ಓಲ್ಲ ಒಂಜಿ ಲೋಪದ ಅಂತಿಲ ಕಾರ್ಯನ ಸ್ಕ್ರೀನ್ ತೋಚ್ಪಾದ ಬೊಕ್ಕ ಈ ಚಿತ್ರ ನಮ್ಮ ಮಸ್ಕತ್ ಬೊಕ್ಕ ಬ್ಯಾರಿಂಡ್ ಬಾರಿ ಅದ್ಭುತವಾದ ಒಂಜಿ ಎಂಗ್ಲಿಗೆ ರೆಸ್ಪಾನ್ಸ್ ಸಿಕ್ಕಿದ ಪ್ರೀಮಿಯರ್ ಶೋಟು ಅಂಚನೆ ಮೊರಣ್ಣೆ ನಡೆತಿನ ಕುಡ್ಲಡ್ ಪ್ರೀಮಿಯರ್ ನಡತದು ಪಡುಬಿದ್ರೆಡ್ ಪ್ರೀಮಿಯರ್ ನಡತದು ಪ್ರತಿ ಒಂಜಿ ಕೋಟಿಡ್ಲ ಬಾರಿ ಎಡ್ಡೆ ದಾಯ ಪಂಡಗ ಯಾನ ಪನ್ಪ ಈ ಚಿತ್ರ ಎಂಕಲ್ ಪನ್ಪುಜ ಬಾರಿ ವಿಭಿನ್ನವಾದ ವಿಶೇಷವಾದ ಮಂತದ ಆಂಡ ನೆಕ್ ದಾಯ ಜನಕಲು ಪ್ರೋತ್ಸಾಹ ಕೊರಡು ಪಂಡ ಒಂಜಿ ಹೊಸ ನಿರ್ದೇಶಕ್ಕೆ ಮಸ್ತ್ ಜನ ಹೊಸ ಕಲಾವಿದರೇನು ಪಾಡ್ದು ದಯ ಬಣ್ಣಗ ಇನ್ನು ಕೊಡಿ ತುಳು ಚಿತ್ರರಂಗ ಬಣ್ಣಗ ಹಾಸ್ಯ ದಿಗ್ಗಜೇರ್ನಕಲ್ನ ಒಂಜಿ ದುವೆ ಉಪ್ಪುಂಡ ಒಂಜಿ ಪ್ರತಿವರಿಲ್ಲ ಸೊ ಹೊಸ ಬೇರೆಗೆ ಮಸ್ತ್ ಅವಕಾಶ ಕಮ್ಮಿ ಇಪ್ಪುಂಡು ಒಂಜಿ ಸೀನ್ 2 ಸೀನ್ 10 ಪಾಸಿಂಗ್ ಸೀನ್ ಪನ್ನಗ ಈ CPL ಅವಡು ಬಲಿ ತಿಳಿಪಾಲಿ ಅವು ಕೆಲವು ಎಡ್ಡೆ ಕಲಾವಿದರು ಒಳ್ಳೆಯರು ಅಂಚಿನಕ್ಲಿಗೆ ಒಂಜಿ ಅವಕಾಶದ ಕೊರತೆ ಇತ್ತು ಅಪ್ಪಗ ನವೀನನ ಅವೊಂಜಿ ಉದ್ದೇಶ ಈಗ ಬಾರಿ ಖುಷಿ ಆಡು ದಯಪನ್ನಾಗ ಯಾನ ನಿರ್ದೇಶಕ ಅದು ಹೊಸ ಕಲಾವಿದರಿಗೆ ಹೊಸ ತಂತ್ರಜ್ಞರಿಗೆ ಅವಕಾಶ ಕೊಡ್ಬಿಡ ದುಂಬೂರು ದಿಂಚಲ ಒಂಜಿ ಮೈಂಡ್ ಇತ್ತಿನೇ ಸೊ ನವೀನ ಈ ಕಾನ್ಸೆಪ್ಟ್ ಪತ್ತೊಂದು ಬಂದಾಗ ಖಂಡಿತ ನನಗೆ ಸಪೋರ್ಟ್ ಮಾಡ್ಕೋಬೇಕು
ಎಂಕ್ ಏತ್ ಸ್ಕ್ರೀನ್ ಸ್ಪೇಸ್ ಉಂಡ ಆತೆ ಪ್ರತಿ ಒಂಜಿ ಕಲಾವಿದರೆಗ್ಲ ಒಂಜಿ ಸ್ಕ್ರೀನ್ ಸ್ಪೇಸ್ ಎಂಕ್ ಕೊಡ್ತಾರೆ. ಬತ್ತನೆಗೆ ಮಾತ್ರ ಮಸ್ತ್ ಆಯ್ತು ಅಂಚನೆ ಈ ಮೂವಿ ಫಸ್ಟ್ 2 ವರ್ಷ ಸ್ಟಾರ್ಟ್ ಮಾಡ್ತದೆ ದಯಪಂಡ ಎಂಗ್ಲ ಅರ್ನಾಡು ದಯಪೋಯಿನ ಪಂಡ ನಾನು ಎಲ್ಲಿ ಹೊಡ್ದಿಲ್ಲ ಅರ್ನ ಡ್ರಾಮಾ ತೊಗೊಂಡು ಬೈದ್ನೆ ಮಸ್ತ್ ಮಲ್ಲ ಫ್ಯಾನ್ಸ್ ಅರ್ ನಾನು. ಸೊ ಎಂಗ್ಲಿಗೆ ಈ ರೋಲ್ ಏರ್ ಮಾಡ್ಕೊಂಡು ಮಸ್ತ್ ಡಿಸ್ಕಷನ್ ಆನಾಗ ಎಂಗ್ಲ ಮಂಡೆ ಬತ್ತಿನ ಆರೆ ದಯಪಂಡ ಕೆಲವೊಂದು ಆ್ಯಕ್ಟ್ ಬಂದಿದ್ದು ಲೈಕ್ ಆ ಸೆಂಟಿಮೆಂಟ್ ಆದಿಪ್ಪಾಡು ಕಾಮಿಡಿ ಆದಿಪ್ಪಾಡು ಸೀರಿಯಸ್ ಆದಿಪ್ಪಾಡು ಪೂರೈಕ್ಲ ಮ್ಯಾಚ್ ಆಗ್ತದೆ ಎಂಗ್ಲಿಗೆ ಮಂಡೆ ಹಿಡಿತು. ಸೊ ಪೋಡಿ ಪೋಯ್ ದಯಪಂಡ ಆರ್ಲ ಮಲ್ಲ ಡೈರೆಕ್ಟರ್ ಅಲ್ಲ ಮಸ್ತ್ ಮೂವೀಸ್ ನಂಗೆ ತೂದಿತ್ತ ಬಟ್ ಅಡೆ ಪೋನಾಗ ಮಸ್ತ್ ಫ್ರೆಂಡ್ಲಿ ಆದ ಆ ವೆಲ್ಕಮ್ ಅಂತೀರಿ ಮಸ್ತ್ ಪಾತೀರಿ ಪ್ಲಸ್ ಎಂಗ್ಲಿಗೆ ಏತ್ ಗೊತ್ತಿತ್ತಂದ್ರೆ 1% ಗೊತ್ತಿದ್ರೆ 90% ಆರೆ ಬಂದು ಮಸ್ತ್ ಹೆಲ್ಪ್ ಮಾಡ್ತೀರಿ ಆ ಟೈಮ್ ಮಾಡು. ಸೊ ಎಂಗ್ಲಿಗೆ ಮಸ್ತ್ ಹೆಲ್ಪ್ ಮಾಡವು ಮೂವಿಗೆ ಪ್ಲಸ್ ಅವ್ರು ಆಕ್ಟಿಂಗ್ ಬಂದಾಗಲಾತೆ ಡೈರೆಕ್ಷನ್ ಬಗ್ಗೆ ಎಲ್ಲ ಮಸ್ತ್ ಐಡಿಯಾಸ್ ಬಂದು ಬರೋದಿದ್ದೇವೆ ಎಂಗ್ಲಿಗೆ ಮಸ್ತ್ ಮಾತಾಡಿ ಹೆಲ್ಪ್ ಬಂದಿತ್ತು ನಾವು ಸೀನಿಯರ್ ಪಂಡ ಆರು ಮಸ್ತ್ ಸೀನಿಯರ್ ಆಗಿದ್ದೇವೆ ಡೈರೆಕ್ಷನ್ ಅದು. ಸೊ ಎಂಗ್ಲಿಗೆ ಮೂವಿದ ಓವರ್ ಆಲ್ ಅದು ಔಟ್ಪುಟ್ ಒಂದು ಈತಾಗಿ ಬರೋದೊಂದು ಅಂದ ಅದಕ್ಕೆ ಆರ್ಲ ಒಂಜಿ ಮಸ್ತ್ ಸಪೋರ್ಟ್ ಆದಿತ್ತೇನೆ ಎಂಗ್ಲಿಗೆ ಅವು ಬಿಡ್ತು ನೆಟ್ ಮಸ್ತ್ ಸೀನಿಯರ್ ಆರ್ಟಿಸ್ಟ್ ನಕ್ಲು ಒಳ್ಳೆಯರು ಅಂಚ ಮಂದಿ ಅಕ್ಕ ಮಾತಾಡ ಪಂಪೇರು ಅಕ್ಲಿ ಇಜ್ಜೇರ ಪಂಡ ನಾ ದಿಗ್ಗಜರ್ ಇಜ್ಜೇರಂದ್ರು ಅಂಚ ಮಂದಿ ಅಕ್ಲಿ ಇಪ್ಪರ ಬಂದಿದ್ದ ಡೈರೆಕ್ಟ್ ಡೈರೆಕ್ಷನ್ ಮಾಡ್ಕೊಂಡು ಮಸ್ತ್ ಮಲ್ಲ ಡ್ರೀಮ್ ಏನ ಅವು ಇನ್ ಫ್ಯೂಚರ್ ನಿಂಗೆ ಮಾತಾಡ ಸಪೋರ್ಟ್ ಮಾಡ್ತಾರೆ ನಾವು ಆಪುಂಡು ಅಂತ ಒಂಜಿ ಹೋಗ್ಕೊಂಡು ಅಂಚನೆ ಈ ಮೂವಿದ ಟೈಮ್ ಮಸ್ತ್ ಅನ್ನ ಪಂಡ ಎಕ್ಸಾಂಪಲ್ ಇದು ಶ್ವೇತಾ ಮ್ಯಾಮ್ ಒಳ್ಳೆಯರು ಆರ್ಡರ್ ಅದೇ ಪಣ್ಣಿ ಬೆಟ್ಟಿಗೆ ಯಾರು ಪೇಮೆಂಟ್ ಆರು ಅವ್ರು ಒಯ್ತಲ್ ಬಂದ ಇಜ್ಜಂಡಾರು ಆರು ಡೈರೆಕ್ಟ್ ಒಂದು ಯಂಗ್ ಟೀಮ್ ಅದ ಯಾ ನಿಂಗೆ ಏಪಲ್ ಒಳ್ಳೆ ಬಂದಾರು ಫುಲ್ ಸಪೋರ್ಟ್ ಮಾಡ್ತಿದ್ದೇವೆ ಅವು ಕಂಪ್ಲೀಟ್ ಆಗಿಬಿಟ್ಟಿಗೆ ಯಾರು ಮಸ್ಕದ್ ಅದಿಪ್ಪಾಡು ಇನ್ನು ಅಪ್ಕಮಿಂಗ್ ಬರ್ಪುನ ಫಾರಿನ್ ಓವೇ ಶೋಸ್ ಅದಿಪ್ಪಾಡು ಅದ್ರ ಬಗ್ಗೆ ಯಾನ್ ಇಪ್ಪೆ ಬಂದು ಧೈರ್ಯ ಕೊಡ್ತಿದ್ದೇವೆ. ಬೊಕ್ಕ ಇನ್ನೊಂದು ಟೀಮ್ ಉಂಡು ಆಕ್ಚುಲಿ ಟೀಮ್ ಒರಿ ಇಚ್ಚಿದೆ ಫಾರಿನ್ ಉಳ್ಳೆ ಆಯನ್ನ ಒಂದು ರೈಟ್ ಹ್ಯಾಂಡ್ ಲೆಕ್ಕ ಇರ್ತದೆ ಶ್ರೇಯಸ್ ಶೆಟ್ಟಿ ಚೆಯ್ಯಿ ಒಂದು ಮಂಟಗಳು. ಸೊ ಆಯ್ತು ಇಜ್ಜೆ ಆಕ್ಚುಲಿ ಮೂವಿ ಸ್ಟಾರ್ಟ್ ಆಡೋಂಡ ಆಯನ್ನ ಮೈನ್ ಸೊ ಅಲ್ಪಡ್ದ ಟೀಮ್ ఉంది ಒಂಜಿ 30-40 ಜನ ಉಳ್ಳ ಫ್ರೆಂಡ್ ಆಗಲು ಮಕ್ಕಳು ಒಲ್ಪಲ ಒಂಜಿ ನೈಟ್ 12 ಗಂಟೆ ರೋಲ್ ಒಂಜಿ ವರ್ಕ್ ಮಲ್ಪಗ ಪೋಯಿ ಪಂಡಲ ಅದ್ರ ರೆಡಿ ಇಪ್ಪೇರು. ಸೊ ಎಂಗ್ಲ ಟೀಮ್ ದೊಟ್ಟಿಗೆ ಒಂಜಿ ಟೆಕ್ನಿಕಲ್ ಅದು ಮುಗ್ಲಿದ್ದೇರಿಂದ ಎಂಗ್ಲ ಬ್ಯಾಕ್ ಗ್ರೌಂಡ್ ಪ್ರಮೋಷನಲ್ ವರ್ಕ್ ಮಾತ್ರ ಅದು ಎಂಗ್ಲ ಟೀಮ್ ಭಯಂಕರ ಸ್ಟ್ರಾಂಗ್ ಉಂಟು. ಮಾತ್ರೆಗಳು ನಮಸ್ಕಾರ. ಸೊ ಯಾನಿಂದು ಮೂಲ ಕೊಲ್ಲುದನ್ನ ನಾಡ ಒಂದು ನಿಖಿಲೇರ್ ಹತ್ರ ಸೊ ಯಾನಿಂದು ಫಸ್ಟ್ ಟೈಮ್ ಬರ್ಪೋನಂದು ಪ್ರೆಸ್ ಮೀಟಿಂಗ್ ಮಸ್ತ್ ಸತಿ ಬೈದು ಅಂಚಾದ ನಿಖುಲ್ ಇತ್ತಿನಡ್ದು ಇಂಕುಲ್ ಇಲ್ಲ. ಸೊ ನಿಖಿಲಿಗೆ ಮಾತ ಮಲ್ಲ ಕಾಣಿಸ್ತಾರೆ ಪನಗೆ ಇಡೆಮುಟ್ಟ ಬರ್ತಾರೆ ಎಂಕಲ್ಲ ಸ್ಟೋರಿ ಆದಂತ ಕೇಳ್ತಾರೆ ಅಂಚನೆ ಇಂಕ್ ಕೊಡೊಂಜಿ ಖುಷಿತ ವಿಷಯ ಆದ ಪನಗೆ ಯಾನ್ ಆಕ್ಚುಲಿ ಪಾತ್ರ ರುಚಿಗಿತ್ತೆ ಬಟ್ ನವೀನ್ ಪಾತ್ರನ ತೂದು ಮೈಕ್ ಗೆತ್ತೊಂದು ಪಾತ್ರಗಾನ್ ಮನಸ್ಸಾಂಡ್ ಅದು ಫಾರ್ ದ ಫಸ್ಟ್ ಟೈಮ್ ಆ್ಯಂಡ್ ತೋದು ಎನ್ನ ಡೈರೆಕ್ಟರ್ ಕಟ್ ಆಕ್ಷನ್ ಬುಡ್ನ ಇನಿಯೇ ಪಾತ್ರಲಿ ಅವಳ ಈದ್ ಸ್ಟ್ರೆಚ್ ಮಾತ್ರೆಲ್ಲ ನೆನಪು ಮಲ್ತದ ಪಾತ್ರ ಮಸ್ತ್ ಖುಷಿ ಆಗ ಆರು ಪನಿಲಕ್ಕ ಒಂದು ಟೀಮ್ ಪ್ರತಿ ಒಂಜುಲ ಆಕ್ಟರ್ ಆಗಿಪ್ಪು ಅಥವಾ ಎಡಿಟರ್ ಆಗಿಪ್ಪು ಕೆಲಸ ಮಂದಿನಕುಲಾಗ್ತದೆ ಮಾತೆಲ್ಲ ಒಂಜಿ ಫ್ರೆಂಡ್ಲಿ ಹೊಸ ತಂಡ ಬಂದು ಕೆಲಸ ಮಂದಿನಕುಲ್ ಯಾನ್ ಆದಿಪ್ಪು ಅಥವಾ ಸುನಿಲಣ್ಣ ಆದಿಪ್ಪು ಪ್ರತಿ ಒಂಜಿ ಆಕ್ಟರ್ ನಕುಲ್ಲ ಒಂದೊಂಜಿ ಹೊಸ ತಂಡ ನಮ್ಮ ಇನಿ ಉಂಟು ಜನ ನನ್ನ ಏಪ ಉಂಟು ಪನ್ಪನಂಚಿಂದ ಒಂಜಿ ಭಾವನೆ ಕೆಲಸ ಮಂದಿನಕುಲು. ಸೊ ಸರ್ ಮಸ್ತ್ ಮಲ್ಲ ಪಾತ್ರ ಪಡೆದು ಯಾಂಗ ಎಲ್ಲ ಬಾಲ್ಯದ ಹೆಚ್ಚಿನ ನಾಟಕ ತೋದು ಸಿನಿಮಾ ಬೊಕ್ಕ ನಾಟಕ ತೋದು ಮಲ್ಲಾತಿನ ಸಂಚೆ ಅದು ತುಳುತ ಮೆತ್ತು ಒಂಜಿ ಡಿಫ್ರೆಂಟ್ ಆದ ಒಂಜಿ ಪ್ರೀತಿಯಿಂದ ಬರೋಲ್ಲ ಅವು ಇದ ಮುಟ್ಟ ಕಂಟಿನ್ಯೂ ಆದ ಸಂಚೆ ಅದು ಏರೇ ಬರಡು ತುಳು ಸಿನಿಮಾ ಆಗಿಪ್ಪು ಅಥವಾ ನಾಟಕ ಆಗಿಪ್ಪು ಇದು ಏಪಲ ಸಪೋರ್ಟ್ ಮಾಡ್ಕೊ ಅಂಚ ಅದು ಒಂದು ಸುರುತ ಬಾಲೆ ಎನ್ನ ಅಂಚ ಮಾತೇರ್ನಲ್ಲ ಮಸ್ತ್ ಜನದ ನಿಖುಲು ಮಲ್ಲ ಆಕ್ಟರ್ ನಕುಲು ಎಂಚ ಆಯರ ಪಂಡ ನಿಖುಲು ಸಪೋರ್ಟ್ ಮಾಡ್ತದೆ ಜನಕುಲು ಅಕ್ಲೆ ಎತ್ತುವುದು ಮೋಕೆ ಮಲ್ತದೆ. ಸೊ ಎಲ್ಲೇ ಪುಲ್ಯಾನಾಗ ಎಂಕುಲು ಮಲ್ಲ ಆಕ್ಟರ್ ಆತ ಪಂದಾಗ ಐಕಿಲ್ಲ ನಿಖುಲೇ ಕಾರಣ ಜನಕುಲ್ ಕಾರಣ. ಸೊ ಅಂಚಾದ ಎಂಕಲ್ಲ ಇಡೀ ತಂಡದ ನಿಕಲ ಆಶೀರ್ವಾದ ನಿಕಲ ಮೋಕೆ ಇಂಚನೆ ಉಪ್ಪಡದು ಏನೊಂದು ಎನ್ನ ರಟ್ಟು ಪಾತ್ರ ಮುಗಿಪಾವ.